ನೋಡಿ ಹಾಂ ಥ್ಯಾಂಕ್ ಯು ಬಾಯ್ ಬಾಯ್. ಮೇಡಮ್ 4514. ಚಾನಲ್ಗೆ ರೆಟ್ರೋ ಸ್ಮೈಲ್ ಅಂಚಲ್ಲ. ಸೊ ಇನ್ನು ವಿಷಯದ ಬಂದ ಮೈನಿ ಅಪ್ರೆಲ್ಲ ಮೈ ಸೂಪರ್ ಬೈಕ್. ಲಾಸ್ಟ್ ಟೈಮ್ ಸ್ವಿಗ್ಗಿ ಬಂದಿದ್ದ, ರ್ಯಾಪಿಡೋ ಬಂದಿದ್ದ. ಸೊ ಈ ಸಲ ಸ್ವಿಗ್ಗಿ ಬಂದಿದ್ದಿಲ್ಲ. ಸೊ ಈ ಏತ್ ಅರ್ನಿಂಗ್ ಆಪುನಂತು ಸೊ ಫಸ್ಟ್ ಆರ್ಡ್ರ್ ನಮಗೆ ಬೈದುಂಡು ಇನ್ಸ್ಟಾಮಾರ್ಟ್ರದ್ದು. ಸೊ ನಮ್ಮೆತ್ತ ಇನ್ಸ್ಟಾಮಾರ್ಟ್ಗೆ ಹೋತು ಆರ್ಡ್ರ್ ಪಿಕಪ್ ಬಂದ್ಪಡು. ಸೊ ಇನ್ನಿಂತ ಅರ್ನಿಂಗ್ಸ್ ಎಂತ ಆಪುನಂತು ಕೈರ್ ತುಂಬ ಏರು ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲೇ ಪೋಯಿ ಇದು ನಮ್ಮೆತ್ತ ಇನ್ಸ್ಟಾಮಾರ್ಟ್ರಲ್ಲ ಒಂಜಿ ಆರ್ಡ್ರಿಗೆ ವೆಯ್ಟ್ ಬಂತದಲ್ಲ. ಸೊ ತೂವಲಿ ಮುಂದೆ ಟೆನ್ಚಂಡ ರಡ್ಡು ನಮಗೆ ಇಪ್ಪುಂಡು. ಸೊ ಒಂದ್ಸಲ ರೀಚ್ ಆಗಿದ್ದಕ್ಕೆ ಪಿರ ಅಂದೇತುಂಡು ನಮ್ಮ ಸೂಪರ್ ಬೈಕ್ ಉಂಡು ಮುಲ್ಪ ತೋಲಿ ಸೆಟ್ ಎಂಚ ಸೆಟ್ ಆತುಂಡು. ಸೊ ತುಕ ಆರ್ಡ್ರ್ ಬರ್ಪುಂಡು. ಆರ್ಡ್ರ್ ಬರ್ಪುನ ಡೇಟ ವೆಯ್ಟ್ ಮನ್ಪುಗ. ಸೊ ವೆಯ್ಟ್ ಮಂತದ್ದು ಆರ್ಡ್ರ್ ಪಿಕಪ್ ಮಂತದ್ದು ಪೊಯ್ ಓಕೆ. ಸೊ ತೋಲಿ ನಮ್ಮ ಗಾಡಿ ಎಂಚೊಂಡೊಂದು ಆರ್ಡ್ರ್ ನಾಲ ಬೈಜಿ ಅವ್ರವ್ರ ರಪ್ಪರ್ಪುಂಡು ಅವ್ರವ್ರ ಬರ್ಪುನಿಜ್ಜಿ. ಸೊ ಒಂದು ಫಸ್ಟ್ ಆರ್ಡ್ರ್ ಆಯಿಂದಕ್ಕ ಈ ಬೈಕ್ ತುಕ ವೆಯ್ಟ್ ಮನ್ಪುಗ ಗೈಸ್. ವಿ ಆರ್ ಸೂನ್ ಬ್ಯಾಕ್. ಯಾಸ್ ಮಸ್ತ್ ಜನ ಕಮೆಂಟ್ ಬಂದಿದ್ದೀರಿ ರ್ಯಾಪಿಡೋಟು ಸೂಪರ್ ಆತಂದು ಸೂಪರ್ ಆತಂದು ಬಂದದ್ದು. ಸೊ ಇಂದೇರ್ದಾತು ಎಂಕ್ ನನ್ನೆಲ್ಲ ಇಂಚನೆ ಕಮೆಂಟ್ ಮನ್ಪ್ಲೆ. ಸೊ ನಮಕ್ ಆರ್ಡ್ರ್ ಬತ್ತುಂಡು ತುಕ ರೀಚ್ ಕೊರ್ಕ ಇಂಚ ಬರ್ಪುಂಡು ಪಿರೋರ ಇಂಚನೆ ಆರ್ಡ್ರ್ ಬರ್ಪುಂಡು. ಯು ಆರ್ ಗೆಟ್ಟಿಂಗ್ ಆರ್ಡರ್ ಈಸ್ ಗೆಟ್ಟಿಂಗ್ ಸೂನ್ ಅಂದು. ಸೊ ಆರ್ಡ್ರ್ ವೆಯ್ಟ್ ಮನ್ಪಡು. ಸೊ ವೆಯ್ಟ್ ಬಂತಿದ್ದಕ್ಕೆ ತುಕ ಫುಲ್ ನಮ್ಮ ಒಂದು ಮುಕುಲ್ನಾನೆ ಶಾಪು. ಸೊ ತೋಲಿ ತುಕ ವೆಯ್ಟ್ ಅನ್ಪ ಗೈಸ್. கொஞ்ச நிமிஷம் காய்ஸ், ஹெல்மெட் பாடுந்தல்ல. ಫಸ್ಟ್ ಆರ್ಡ್ರು ನಮಕ್ 40 ರೂಪಾಯಿ ಕೊಡ್ತೆ ದೂರ ಹೊಂಡ 3 ಕಿಲೋಮೀಟ್ರ್ ಉಂಡು ಮುಟ್ಟ ಪಡಿಲ್ ತಡೆ ಹಾಕ್ಯಾರೆ. ಸೊ ಬೇರೆ ಜಾಕಿಗ ಇಂಟರ್ನೆಟ್ ಸಪೋರ್ಟ್ ಅಂತ ಒಂದಿಪ್ಲೆ ಮಸ್ತ್ ಜನ ಕಮೆಂಟ್ ಅಂಪ್ಲೆ ವೀಡಿಯೋ ಮನ್ಪ್ಲೆ ಎಂದು. ಸೊ 500 ಹಾಂ ಜಿ ಎಕ್ಸಾಸ್ಟ್ ಪಾಡೋದು ಈಗ 1.5 ಲಕ್ಷ ಖರ್ಚಾಗ. ಸೊ ಒಂದು ಎಂಕ್ 13 ದಿಕ್ಕೊಂಡು ಹಾಂ 12 ಮತ್ತೆ ಅಜಿತ್ AJ. ಸೊ ನಮ್ಮ ಎದುರೊಂಜಿ ಬಾಸ್ ತಿಕ್ಕೇರು. ಸೊ ರೈಡ್ ಪೋಯಿರುತ್ತನ ಲೆಪ್ಪೇರಿಗೆ ಅಂಚಾದಿನಾಗ ಓಯ್ ಅಂಚ ನೀಕು ಕಮೆಂಟ್ ಬಂದದ ಇಪ್ಲೆ ಕಮೆಂಟ್ ಬಂದೋಯ್ತಂಡ ಎಂಕಲ್ಲ ಖುಷಿ ಆಪುಂಡು. ಸೊ ನನ್ನ
ಕಸ್ಟಮರ್ ಲೊಕೇಶನ್ ರೀಚ್ ಆಯಿಂದಕ್ಕೆ ಇಂಚ ರೀಚ್ ಕೊಡ್ದು ಸೆಲ್ಫಿ ದಾಯಕೆಂಡು ಮಾರ ಶಟ್ ಒಂದು ನಿಮಿಷ ಕಸ್ಟಮರ್ಗೆ ಕಾಲ್ ಮಂತವಲ್ಲ ಸೊ ಗಾಡಿ ಸೆಲ್ಫಿ ಮಾತಕ್ಕೆಂಡು ಎನ್ಕೂರು ಒಂದೇ ಇಪ್ಪ ನಮ್ಮ ಹಾಂ ಹಲೋ ಮ್ಯಾಮ್ ನಮಸ್ತೆ ಸ್ವಿಗ್ಗಿ ಆರ್ಡ್ರ್ ಇತ್ತಲ್ಲ ಇಲ್ಲಿ ಒಂದು ರೆಡ್ ಕಲರ್ ಕಾರ್ ಉಂಟಲ್ಲ ಮಹೀಂದ್ರದು ಎಕ್ಸ್ ಒಳಗಡೆನಾ ಒಂದು ನಿಮಿಷ ಓಕೆ ಥ್ಯಾಂಕ್ ಯು ಮ್ಯಾಮ್ ಬಾಯ್ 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 ಸೊ ಇಂಚ ಡೆಲಿವರಿ ಕೊರಡು ಬಾಯ್ ಟಾಟಾ 42 ರೂಪಾಯಿ ಕೂರಿ ಸೊ ಬಾಯ್ ಬಾಯ್ ಸೊ ಬಾಲೆ చాక్లెట్ ఇచ్చి మరి చాక్లెట్ కొడుతుంది ఇప్పుడుగా జోకులు తాట పంపించారు ఇజ్జాన్ని ఇప్పుడుగా తాట పంపారు పోయారు అంతే ಸೊ ನೆಕ್ಸ್ಟ್ ಆರ್ಡ್ರಿಗೆ ವೆಯ್ಟ್ ಮಾಡ್ತಗ ಇತ್ತೆ ಪೋಯಿ ನಮ್ಮ ನೆಕ್ಸ್ಟ್ ಒಲ್ಪಾಡ್ದು ಆರ್ಡ್ರ್ ಬೂರ್ನೊಂದು ಗೊತ್ತುಜ್ಜಿ ನಮ್ಮ ನಂತರಡು ಪೋತು ವೆಯ್ಟ್ ಅನ್ಬೇಕ ಓಕೆ ನಂಜಿ ಆರ್ಡ್ರ್ ಬತ್ತುಂಡು ಸೊ ಚೂರಣ್ಣ ಮೈಕದ ಪ್ರಾಬ್ಲಮ್ ಉಂಡು ಸೊ ಐಕೆನ ಔಟ್ ಸೈಡ್ ಹಿಡ್ದು ವಾಯ್ಸ್ ಕೊರಂತಲ್ಲ ಸೊ ನಮಗಿತ್ತೆ ಟಿಕ್ಕ ದಿಕ್ಕಂಡು ನಮ್ಮ ಆರ್ಡ್ರ್ ಇಂಚ ದಿಕ್ಕೊಂಡು ಬಂಡ ಆ ರೆಸ್ಟೋರೆಂಟ್ದಲ್ಲಿ ಬೈಪನ್ನ ದಿಕ್ಕು ಒಂಜ ಎದುರು ಪೋಯಿಂದೆ ದಿಕ್ಕೊಂಡು ಇಜ್ಜಿನ ಪಿರಾ ಇಪ್ಪುನ ದಿಕ್ಕೊಂಡು ಅಲ್ಪ ಇಪ್ಪುನಗನೆ ಕೊರ್ಪುನೇನೆ ಇಜ್ಜಿ ಸೊ ಇತ್ತೆ ನಂತುರುಡ್ದು ಒಂಜಿ ಟರ್ನ್ ಹಾಕದು ಟಿಕ್ಕ ತರಬರಗ ಬೋಡು ಸೊ ಮಸ್ತ್ ಡಿಫಿಕಲ್ಟ್ ಕೆಲಸ ದ್ಯಾಂಡ ರಾತ್ರಿ ಮಾತ ಹೈಯೆಸ್ಟ್ ಗಾಡಿ ಇಪ್ಪುಂಡು ಇಂಚ ಮಾತ ಕೊರಿಯೇನ ನಮ್ಮ ದಾದ ಅಂಬನೆ ಪಲ್ನಿಗೆ ತುಕ ಯಾಸ್ ನಮ್ಮ ಇತ್ತೆ ಬಿಕ್ಕರ್ನ ಕಟ್ಟೆಡಿಪ್ಪುನ ಟಿಕ್ಕ ದರ್ಬಾರ್ದಡೆ ರೀಚ್ ಆಯ ಸೊ ನಮ್ಮ ಟಿಕ್ಕ ದರ್ಬಾರ್ದು ಅಲ್ಲಿ ಮುಲ್ಪ ಇಂಚಂಡ ಫುಡ್ ಮಾತ ಆಲ್ಮೋಸ್ಟ್ ಓಕೆ ಎಡ್ಡೆಂಡು ಫುಡ್ ಮಾತ ನೈಟ್ 11 ಮುಟ್ಟ ಇಪ್ಪುಂಡು ನಾವಿತ್ತೆ ರೀಚ್ ಕೊರಿ ಇಂಚ ರೀಚ್ ಕೊರ್ತು ಸೊ ಮುಲ್ಪಲ ಸೆಲ್ಫಿ ಒಟ್ಟು ರಡ್ಡು ಮುಜಿ ಸೆಲ್ಫಿ ತಿಕ್ಕೇರು 1 ನಿಮಿಷ ಯಾನು ಸೆಲ್ಫಿ ಕೊಡ್ತು ಯಾನಿಕ್ಲೆಗ್ ತೀಕಪೆ ರೆಸ್ಟೋರೆಂಟ್ಗೆ ತಿಂದುಕ ಇತ್ತಂಜಿ ನಮಗೆ 4 ನಂಬರ್ ತೋಜೆಂಡದ 2770 ಸೊ ಆ ನಂಬರ್ ಬೋದು ನಮ್ಮಲ್ಪ ರೆಸ್ಟೋರೆಂಟ್ದು ಪನ್ನೋಡು ಅಕ್ಕಲ್ ನಮಕ್ ಫುಡ್ ದೊಟ್ಟಿಗೆ OTP ಇಲ್ಲ ಕೊರ್ಪೇರು ಸೊ OTP ಬಾರ್ದು ಫುಡ್ ಪಿಕಪ್ ಅಂತ ನಾಂಡು ಓಕೆ ಕಸ್ಟಮರ್ ಲೊಕೇಶನ್ಗೆ ರೀಚ್ ಆಯ ಕಸ್ಟಮರ್ ಒಂಜಿ ಕಾಲ್ ಮಾಡ್ತಗ
Name? Pratik. Thank you. ₹41 ಕೊರಿಯರ್. ಸೊ ನೆಕ್ಸ್ಟ್ ಆರ್ಡ್ರಿಗೆ ವೆಯ್ಟ್ ಆಗಬೇಕಾ. ಸೊ ಕಸ್ಟಮರ್ ಮೇಲೆ ಬಟ್ ಪಾತಿಲ್ಲ ತೀರಾ ಇನ್ಸ್ಟಾಲ್ ಮಾಡಿದ ಆರ್ಡ್ರು. ಸೊ ಕೋಡು ಇನ್ಸ್ಟಾಲ್ ಮಾಡಿರ್ಬೋದು ಪಿಕಪ್ ಅಂತ ಪೆಟ್ರೋಲ್ ಮಾಡಿರ್ಬೇಕ ಮತ್ತು ಬನ್ನಿ ₹710 ಹಾಂ ರೀಚ್ ಕೊಡ್ತೀನಿ ಹಾಕಿದ ರೀಚ್ ಕೊಡ್ತು ಆರ್ಡ್ರ್ ಹಾಕಿದ ಆರ್ಡ್ರ್ ಬರ್ತಂದ್ರೆ ಪಿಕಪ್ ಅಂತ ಪೆಟ್ರೋಲ್ ಅದು ಏನು ತಗೋತ. ಸೊ ಅವ್ರಗಾಲ ಯಾರು ಆನಂದ ಮಂತನೇ ಅವೇ ಪ್ರಾಫಿಟ್ ಕಟ್ಟಿ ನಿಕ್ಲೆಗೋಸ್ಕರ ಏమంటున్నా. ಸೊ ಬರ್ತಾರಪ್ಪ ಇದೇ ಮುಟ್ಟ ಈ ಬೈಕ್ ಬಂದು 5.9K 5 ಲಕ್ಷದ ಸ್ವಂತ ಸಾವಿರ ಒಂದು ವ್ಯಾಲ್ಯೂ ಇರ್ತದೆ. ಸೊ ನಾನು ಇಟ್ಲಿಗೆ ಒಂಜಿ ತೋದು ಪಕ್ಕ ಈ ಫೋಟೋ ಪಾಡಿದ್ದಕ್ಕೆ ಒಂಜೇ ಫೋಟೋ ಪಾಡಿದ್ದಕ್ಕೆ ಇಡೀ ಬೈಕಿಗೆ ಝೀರೋ ವ್ಯಾಲ್ಯೂ ಎಂಬ ಈ ಫೋಟೋದೆದುರು ಈ ಬೈಕ್ ಡೌನ್ ಆಗ್ತದೆ. ಒಂದು ಅರ್ಥ ಕಮೆಂಟ್ ಈಚ್ ಕೊಟ್ಟು ಕೊಟ್ಟು ಸ್ವಿಗ್ಗಿಡು ನಿಕ್ಲಿಗೆ ಕ್ಯಾಶ್ ಆನ್ ಡೆಲಿವರಿ ಇಂಚೆ ಕೊಡ್ಪಂಡ ಇಂಚ ತಿಕ್ಕೊಂಡು ಅವಾಗ ನಿಗಲು 528. ಸೊ ನೀವು 528 ಗುರುಡು 528 ಕೊಡ್ತು ಕ್ಯಾಶ್ ಕಲೆಕ್ಟೆಡ್ ಅಂತ ಕೊಡು. ಸೊ ಕ್ಯಾಶ್ ಕೊಡ್ತಿತ್ತು. ಸೊ ಕಂಟಿನ್ಯೂ ಕೊಡ್ತು ಡೆಲಿವರಿ ಡೆಲಿವರಿ ಕೊಂಡು ಏನಕ್ಕೆ ಡೆಲಿವರಿ ಮುಗಿಕೊಂಡು ಓಕೆ ನೆಟ್ ಹಾಕಿ. ಸೊ ನಮ್ಮ ಚೂರು ಹಂಚ್ಬೇಕು. ಓಕೆ ನೆಕ್ಸ್ಟ್ ಆರ್ಡ್ರಿಗೆ ವೆಯ್ಟ್ ಮಾಡ್ಬೇಕ ಬಲೆ ಕಷ್ಟ. ಓಪಣ ಅಂತಲೇ ₹35 ಕೊಡಿ. ಸೊ ₹35 ನೆಕ್ಸ್ಟ್ ಆರ್ಡ್ರಿಗೆ ವೆಯ್ಟ್ ಆಗ್ಬೇಕ ಬಲೆ పోయి నెక్స్ట్ ఆర్డర్ వెయిట్ అండి. ಗಾಯ್ಸ್ ನಾನೊಂದು ಆರ್ಡರ್ ಬರ್ತದೆ ಸಬ್ವೇಡ್ದು ಸಿಟಿ ಸೆಂಟರ್ ಇದು ಲಡ್ಡು ಮಲ್ಟಿ ಆರ್ಡರ್ ಇಂಚ ಬರ್ಕೊಂಡು. ಸೊ ಮಲ್ಟಿ ಆರ್ಡರ್ ಹತ್ರ ಹೊರ ನಮಗೆ ಲಾಸ್ ಇಟ್ಕೊಂಡು ನಮ್ಮ ಮಲ್ಟಿ ಆರ್ಡ್ರಿಗೆ ಇಂದು ಕೊಡ್ತೀನಿ ಅದು ಬಂದ ಇನ್ಸೆಂಟಿವ್ ಕೊಡ್ತೀವಿ. ಇನ್ಸೆಂಟಿವ್ ಕೊಟ್ಟಾಗ ಮತ್ತು ಲಾಭ ಇಟ್ಕೊಂಡು ಲೆಟ್ಸ್ ಗೋ ಗಾಯ್ಸ್. ರೀಚ್ ಆಗ ಆಲ್ರೆಡಿ ಡಿಸೈಡ್ ಎಲ್ಲ ರೀಚ್ ಕೊಟ್ಟ ಪಿಕಪ್ ಅಂತ ಆರ್ಡರ್ ಪಿಕಪ್ ಅಂತ ಅಂಡು. ಸೊ ನೆಕ್ಸ್ಟ್ ಇಂದೇನು ಲಾಲ್ಬಾಗ್ ಪಾಡಿರ್ಬೋದು ಅಡ್ಡಿತ್ತಂಡು ಬಂದಾಗ ಎಲ್ಲವಡೆ ಕಸ್ಟಮರ್ ಲೊಕೇಶನ್ಗೆ ರೀಚ್ ಅಯ್ಯ ಇದೇ ಬೋದು ಈ ಅಪಾರ್ಟ್ಮೆಂಟ್ ನಮ್ಮ ಮಿತ್ತು ಬರಿಚ್ಚಿ. ಸೊ ಐಕ್ ಮುಲ್ಪನೆ ಬರೀ 404 ವಿಷಯದ ಬಂಡ ರಡ್ಡು ಆರ್ಡ್ರಲ್ಲ ಅರೇಕಿ ಗೊತ್ತಂಡ ಅವು ನಮಗೆ ಚೂರು ಮಲ್ಟಿ ಆರ್ಡರ್ ರಡ್ಡು ಆರ್ಡ್ರಲ್ಲ ಒರಿಯಾಗಿ ತಿಕ್ಕಂಡ ನಮಗೆ ಅವು ಲಾಭ. ಓಕೆ
ಸೊ ಅಂಚ ಈ ರಡ್ಡು ಆರ್ಡ್ರನ್ನ ಅಲ್ಲಿಗೆ ಕೊರ್ಕ ಓಕೆ. ಕಸ್ಟಮರ್ ಬರ್ತೀರಿ. ಸೊ ಪಾರ್ಕಿಂಗ್ ಚಾರ್ಜ್ ಹಾಕ್ಲಿಟ್ಟು ಅಂದಿತ್ತಂಡ ಅದೇ ಬಂಡ ನಮ್ಮ ಲಾಸ್ ಅಂತಂದು ಆಗಿ ಕೊಡ್ಪನೆ അപ്പം ನನಗೆ ಐಡಿಯಲ್ ಕೆಫೆ ನಾನೊಂದು ಆರ್ಡ್ರ್ ಹಾಕೊಂಡು പോയി ಐಡಿಯಲ್ ಕೆಫೆಗೆ ಹೋಯ್. ಸೊ ಐಡಿಯಲ್ ಕೆಫೆಗೆ ಹೋತು. ಸೊ ಅಲ್ಪ ನಮ್ಮ ಆರ್ಡ್ರ್ ಪಿಕಪ್ ಅನ್ಪಗ ತೂಕ ಒಂಚಿಗೊಂದು ಕದ್ರಿಗೆ ಹೋಯ್. ಐಡಿಯಲ್ ಕೆಫೆಗೆ ಹತ್ಯ ರೀಚ್ ಆಯ. ಮೇಡಮ್ 4514 ನಾನಲ್ಲ ಒಂದು 10 ಮಿನಿಟ್ ಕಾಪಾಡು. ಸೊ ವೆಯ್ಟ್ ಮನ್ಪಗ ಪೊಕ್ಕಡೆ ಬತ್ತು ವೆಯ್ಟ್ ಮನ್ಪೋಡು ನಿಜಾವತ್ತಲ್ಲಿ ಒರಂಬೆಗೆ ವ್ಯತ್ಯಾರ ಇರ್ತಾರೆ. ಒರಂಬ ಏಳೆಗೆ ಎತ್ತದೆ ವೆಯ್ಟ್ 18 ನಿಮಿಷ ಕಾಪಾಯಿರು ತೋಲಿ. ಸೊ 18 ನಿಮಿಷ ಕಾಪಾದು ಆರ್ಡ್ರ್ ಕೊರಿಯರು ಇಂಚ ಮಾತು ಮಂತನ ದಾದ ಮಂತನ ನಿಕ್ಲೆ ಫಲ್ನಾಗೆ ಇತ್ತು ಪೋಯಿ. ಸೊ ಒಂದೇನು ಕದ್ರಿ ಕುರುಡು ಕದ್ರಿ ಕುರ್ತಿಗೋ ಯಾಂದಾಯಿ ಸ್ವಿಗ್ಗಿ ಝೊಮ್ಯಾಟೊ ಮತ್ತು ಈ ಬೈಕ್ ಅಂತ ಅಂದ್ಕೊಂಡ ಯಾನು ಬೆಂದದು ಈ ಬೈಕ್ ಇರ್ತದೆ. ಸೊ ಅವು ಒಂಜಿ ಕಾರಣಾಗ ಒಂಜಿ ಸಲ ಉಂಡಲ್ಲ ಸ್ವಿಗ್ಗಿ ಝೊಮ್ಯಾಟೊ ಈ ಬೈಕ್ ಮನ್ಪಡುದು ಆಸೆ ಇತ್ತು. ಸೊ ಅಂಚ ಮಂತೆ ಅಂಚಂದು ಮಾತೆಲ್ಲ ದೆಪ್ಪೋಡುದೇ ಮನ್ಪುಜಿ ಅವು ಅಕಲ ಕಮಿಟ್ಮೆಂಟ್ ಇಟ್ಕೊಂಡು. ಸೊ ಯಾನಿಡೆ ಮುಟ್ಟ ಲವ್ ಮಂತಜಿ ಒಂಜಿ ಬಣ್ಣಾಗಲ ತಿನ್ಪತ್ತಜಿ ದಾಳ ಮನ್ಪತ್ತಜಿ. ಸೊ ಐಕ್ ಯಾನ್ ಇಂಚ ಮಾತದಿತ್ತೆ ಅಂಚಂದು ನಿಕ್ಕ ಲವ್ ಮನ್ಪಡ್ಸಿ ಅನ್ಪನತ್ತು. ಲವ್ ಮನ್ಪುಲಿ ಲವ್ ಮಂತುಂಡಲ್ಲ ಪೊಂಜೋಕ್ಲೆಗೆ ಏತು ಬೋಡು ಆತೆ ತಿನ್ಪಾಲೆ ಬೊಕ ಆತೆ ಲವ್ ಮನ್ಪುಲಿ ಬೊಕ ಪೊಂಜೋಕ್ಲಾತೆ ಒರಿ ಆನು ಕೊರ್ಪೆ ಬಂಡದು ನಿಕ್ಕಲು ದೆತೊನೆರೆ ಪೋರ್ಚಿ ಆಯ್ಕು ಏತು ಬಂಡಲ ಕೊರ್ಪೆ ಅಂದು. ಸೊ ನಿಕ್ಕಲ್ ಶೂರು ಆಂಜೋಕ್ಲೆ ಕೊರ್ಲೆ ಅಪಾಗ ನಿಕ್ಕಲ್ ರಿಲೇಷನ್ಶಿಪ್ಪು ಬೊಕ ಲೈಫು ಬ್ಯಾಲೆನ್ಸ್ ಆಪುಂಡು. ವಾ ಒಂಜಿ ಆನನ್ನು ಲವ್ ಮನ್ಪರು ಅವೇ ಒಂಜಿ ಆನನ್ನು ಲೈಫ್ ಲಾಂಗ್ ಲವ್ ಮಂತದ್ದು ಆನನೇ ಮದುವೆ ಆಲೆ. ಸೊ ಏಪಕ್ಲ ಬುರ್ತು ಪೋರ್ಚಿ
ಮದಿಮೆ ಖರ್ಚನ್ ಪೇರು ಓರಿ ಮದಿಮೆ ಓರಿ ಅಂಚ ಏಪಲ ತೂಯರ ಬೋರ್ಚಿ ಓಕೆನಾ. ತುಕಲ ಅಂಜೋಕ್ಲೆಗೆ ಮನ್ಪನೆ ಕಾಸು ಅನ್ಪಲೆ ಕಾಸು ಅಂದ್ರೆ ಅಂಚೆ ಒಂಜಿ ಹತ್ತು ನೋದು ಬಂಜೋಕ್ಲ ನಿಕ್ಲ ಫಿರ ಬರ್ಪ ಇತ್ತ ನಮ್ಮ ಜನನಿ ಹಾಸ್ಟೆಲ್ಗಿತ್ತನೆ. ಸೊ ಪೂರ್ಣಿಮಾ ಅಂದದು. ಸೊ ತುಕ ಬೈಜೇರು ಒಡೆ ಪೋಯಿರು ಮಾತೃಶ್ರೀ ರೆಸಿಡೆನ್ಸಿ. ಇಲ್ಲಿ ಮಾತೃಶ್ರೀ ಲೇಔಟ್ ಉಂಟಲ್ಲ ಅಲ್ಲಿದ್ದೀನಿ ಅದರ ಮುಂದೆ. ಮೋರ್ ಹೌದು ಮೋರಲ್ಲಿ ಹಾಂ ಗೊತ್ತಾಯಿತು. ಆದರೆ ಲೊಕೇಶನ್ ನೀವು ಎಲ್ಲಿಗೆ ಹಾಕಿದ್ದೀರಾ ಮ್ಯಾಮ್? ಆದರೆ ನೀವು ಲೊಕೇಶನ್ ಎಲ್ಲಿಗೆ ಹಾಕಿದ್ರಿ? ಒಂದು ನಿಮಿಷ ಲೈನಲ್ಲಿ ಇರಿ, ಕಟ್ ಮಾಡಬೇಡಿ. ವಿಷಯದ ತಪ್ಪಂಡ. ಸೊ ಕಸ್ಟಮರ್ ಲೊಕೇಶನ್ ಓಡೇ ಬರ್ತಾನೆ ಬರಿಯರೋಡೇ ಬಂದಿರು. ಸೊ ಅಂಚೆತ್ರ ಕಿರಿಕಿರಿ ಮಾರ ಆಯ್ಕದಾಲ ತಿಕ್ಕು ಜಿಂಕ್ಲಿಗೆ ಹಲೋ. ಹಾಂ ಹಲೋ, ಎಲ್ಲಿದ್ರು? ಹಲೋ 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 ಅದು ನೀವು ಲೊಕೇಶನ್ ಅಲ್ಲಿಗೆ ಹಾಕಿದ್ರಿ ಪೂರ್ಣಿಮಲ್ಲ, ಲೊಕೇಶನ್ ಅಲ್ಲಿಗೆ ಹಾಕಿದ್ರಿ. ನೆಕ್ಸ್ಟ್ ಟೈಮ್ ಲೊಕೇಶನ್ ಕರೆಕ್ಟ್ ಹಾಕಿ. ಓಕೆ, ಥ್ಯಾಂಕ್ ಯು. ಓ ಶಕ್ತಿ ಇಂಚ ಅಂದ್ರೆ ಎಂಕಲ್ ದಾದ ಅಂಪಡೆ ಪಲ್ಲೆ ಗಾಯ್ಸ್ ನಿಕ್ಕಲೆ ಪಲ್ಲೆ. ಹಾಂ ಎಸ್ ಗಾಯ್ಸ್, ಎದುರು ಒಂಜಿ ಕಾರ್ ಬಂದುಂಡು. ಹಾಂ ಅನ್ನೆ ತುಯೆ ಹಾಂ ಆ ಕಾರ್ ತಪ್ಪಿರವು ನಾಯಿ ಉಂಟು ತೂವಲಿ ಅವು ಡ್ಯಾಶ್ ಬೋರ್ಡ್ದು ಎಂಚ ಕುಲ್ಲುದುಂಡು. ಅವು ನಾನು ಫಸ್ಟ್ದು ನಂಗೆ ಎಂಚೆ ಕೆರೆದಿದ್ದೆ ಗೊತ್ತುಂಟ, ಅವು ಗೊಂಬೆ ಅಂತ ಕೆರೆದಿದ್ದೆ. ಬಟ್ ಅವು ಗೊಂಬೆ ಹತ್ತು ಅವು ನಾಯಿ ಅಂಜಿಂಜಿ ಮೂವನಕ ನಿಂಗೆ ಗೊತ್ತು.
लास्ट ऑर्डर आगे 6339 कप मिलेगा कितना होता है 0139 सॉरी जोमेटो एम्प्टी कप और स्पून दें Ready? 6339 थैंक यू यस तूक लास्ट ऑर्डर आगत पोई मल्ली कट्टेगे सो हाँ OTP 7429 यस पिकअप मंतुगा 950 పోయి లాస్ట్ ఆర్డర్ ఆకితే ఇదే టాప్ నార్నింగ్స్ పంపే ఓ ఐడియల్ దగ్గర మాత్రం పొండిటు లేరుములు tu kafe yes last order nama kadri dani mittu bolya 104 ये ना भी ऐसी है Mangalore दाला पार्ट जीर बी विल विंग ये बी 104 ये बी है हाँ बी यस लास्ट ऑर्डर रीच करतु डेलीवर करतु उड़का इधर ऑफ अनपका go offline yes offline so ವಿಷಯದ ಅನ್ನಗ ಇನ್ನಿತ ಅಮೌಂಟ್ ಆತನೆ 205 ರೂಪಾಯಿ ಇದು 4 ಗಂಟೆ ಇಡು ನಾಳದು ಎಲ್ಲಿ ಹಿಡ್ದೇನಮ್ಮ ಎನ್ಮೆಡ್ದು ಒರ್ಮೆಡ್ದು 10 3 ಗಂಟೆ ಹಿಡ್ದು 250 ಆತನೆ ಸೊ ಇನಿ ನಮ್ಮಕ್ಕೆ ಬುಧವಾರ ഓരോരോ ആപ്പുണ്ട് ഓരോരോ ആപ്പ് ജി ഇപ്പോൾ തന്നെ സർവീസ് దిగడాను నెక్స్ట్ సర్వీస్ కొంచెం అది సార్ ఖర్చు ఆపండు తుకా మోజీ కంటే గాడి రన్నింగ్ 2 ಓಕೆ ಗಾಯ್ಸ್ ಏನಿದೆ ಲಾಗ್ ನೀಡೇನು ಎಂಡ್ ಮಂತೊಂದಿಲ್ಲ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಅಂತ ಯಾರು ಸಬ್ಸ್ಕ್ರೈಬ್ ಅಂಪ್ಲೆ ತುಳು ಅಪ್ಪೆನ ಮಾತ್ರ ಜೋಕುಲ್ಲ ಸಪೋರ್ಟ್ ಅಂಪ್ಲೆ ನಮಕ್ ಇಂಚ ಸಪೋರ್ಟ್ ಕಮೆಂಟ್ ಅನ್ಪ್ಲೆ ನೆಕ್ಸ್ಟ್ ಒಯ್ತ ವೀಡಿಯೋ ಮನ್ಪೋಡು ಪಲ್ಲೆ ನಿಕ್ಲು ಕಮೆಂಟ್ ಬರ್ತಂಡ ನಿಕ್ಲೈತೆ ಕಮೆಂಟ್ ಮಾಡ್ಬೆ ಇಂಚ ಬರ್ಪುಂಡು ಸೊ ಅಂಚ ಬರ್ತನ ಎಂಕಲ ವೀಡಿಯೋ ಅನ್ಪೇರ ಉಮ್ಮಸ್ ಖುಷಿ ಆಪುಂಡು ಓಕೆ ನಿಕ್ಲ ಸಪೋರ್ಟ್ ನಾನು ತೋಜಿಪಂದಿಪ್ಲೆ ಬೊಕ್ಕ ಏರು ಮಾತ್ರ ಒಲ್ಪೊಲ್ಪಾರ್ದು ಝೊಮ್ಯಾಟೊ ಮನ್ಪೇರ ಬರೋದಿಲ್ಲಾರ್ದು ಬೆಂಗಳೂರು ಆವಡು ಕುಡ್ಲ ಆವಡು ಚೆನ್ನೈ ಆವಡು ಅನ್ನೇ ದೂರ
ಒಲ್ಪಾರ್ದ ಅವಾರ್ಡ್ ಓಲೋಲು ಎಂಚ ಅರ್ನಿಂಗ್ ಸಾವಂದುಂಡು ತುಕ ಒಂಜಿ ಕಮೆಂಟ್ ಮನ್ಪಲೆ ನಿಕ್ಲ ಪೂರ್ತ ಪೊರ್ಲುಡೆ. ಓಕೆ ಬಾಯ್ ಬಾಯ್. ನೆಕ್ಸ್ಟ್ ಲಾಗ್ ಬೆಸ್ಟ್ ಸ್ಟ್ಯೂಡ್ ನಂತುರುಗು ನಮ್ಮ ಸ್ವಿಗ್ಗಿದೇನೆ ಎಂಡ್ ಅಂತುಗ. Deton, engkau inate, das berpilih keman beli.